ಕೋಣಾಜೆ ಗುರು ಭಗವಾನ್ ನಿತ್ಯಾನಂದ ಸೇವಾ ವೃಂದದ ವತಿರ್ದು ಶ್ರೀ ಕ್ಷೇತ್ರ ಒಡಿಯೂರು ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿಯರ್ನ ಶುಭ ಆಶೀರ್ವಾದಗಳು. ವೀಲ್ ಚೇರ್ ಸಹಾಯ ಕೊರ್ಪಿನ ಕಾರ್ಯಕ್ರಮನು ಕೋಣಾಜೆ ಕೋಟಿ ಪದವುಡು ನಡಪಾಯಿರು. ಇಂಚಗೆ ಕೆಲಸ ಮಾಡಿ ಅಸ್ವಸ್ಥರಾದ ಕಾರದ ಸ್ವಾಧೀನ ಕಳೆಗೊಂಡಿನ ಮಾರ್ನೆ ಬೈಲ್ದ ಚಂದ್ರಶೇಖರ್ ಗಟ್ಟಿಯರಿಗೆ ವೀಲ್ ಚೇರ್ ಒಪ್ಪಿಯಾಯಿರು. ಈ ಪೊರ್ತು ಪಾತೆರ್ನ ಕೋಣಾಜೆ ಶ್ರೀ ಗುರು ಭಗವಾನ್ ಸೇವಾ ವೃಂದದ ರಿತೇಶ್ ತಲಪಾಡಿ ತಂಕುಳು ಇಂಚಿತಿ ಸಮಾಜ ಸೇವೆನು ಕರಿ ಕೆಲವು ಸಮಯದ ಮಲ್ತೊಂದುಲ್ಲ. ಸಮಾಜಡು ಜಿಂಜ ಕಷ್ಟಡು ಬಂಗಾಡು ಉಪ್ಪುನಕುಲು ಸಗಾಯ ಆವಡೊಂದು ಕೇನ್ನಕ್ಲೆಗೆ ತಂಕುಲು ಸಗಾಯನು ಕೊರೊಂದುಲ್ಲ. ಆಡ ಕೊರೋನಾ ಸಗಾಯ ದುರುಪಯೋಗ ಆಯರೆ ಬಲ್ಲಿ ಪಂಪಿನ ಉದ್ದೇಶಡು ದಾನಿಲೆನ ಸಹಕಾರ ಪಡೆಯೊಂದು ಅರ್ಹ ಫಲಾನುಭವಿಲೆನು ಗುರುತಿಸಾದು ಸಗಾಯ ಮಲ್ತೊಂದುಲ್ಲ. ತಂಕಲ್ನ ತಲಪಾಡಿ ಕ್ಷೇತ್ರ ಮಹಾತ್ಮ ಪಂಪಿನ ಪುಸ್ತಕ ಬಿಡುಗಡೆದ ಸಂದರ್ಭಡು ಇಂದಿತ ಬಗೆಡು ತೆರಿಪಾದಿತ್ತ. ಇತ್ತೆ ಚಂದ್ರಶೇಖರ್ ಗಟ್ಟಿಯರಿಗೆ ವೀಲ್ ಚೇರ್ ಕೊರೊಂದುಲ್ಲ ಪಂಡದ ತೆರಿಪಾಯಿರು. ಮಾತರೆಗಳು ನಮಸ್ಕಾರ. ಭಗವಾನ್ ಗುರು ನಿತ್ಯಾನಂದ ಸೇವರಿಂದ ಮಲ್ಲ ಪುಣ್ಯ ಪುರುಷರನ್ನ ಗುರು ನಿತ್ಯಾನಂದ ಸ್ವಾಮಿಲನ ಅನುಗ್ರಹ ಪಡೆಯೊಂದು ಆರನ ಪುದರ್ದಿ ಒಂದು 2019 ಹಲವಾರು ಸಮಾಜ ಸೇವೆಯನ್ನು ಮಂತೊಂದು ಬರ್ಪಣಚಿನ ಸಂಘಟನೆ ತಲಪಾಡಿ ಕ್ಷೇತ್ರ ಮಹಾತ್ಮ ಪಕ್ಕ ತುಳುನಾಡು ದೈವಾರಾಧನೆ ಒಂಜಿ ತಲಪಾಡಿಗೆ ಸಂಬಂಧಿಸಿನ ಕ್ಷೇತ್ರ ಚರಿತ್ರದ ಪುಸ್ತಕ ಅವಡು ಅಂಚೆನೆ ಕೆಲವೊಂಜಿ ಬಡಪತ್ತು ಉಪ್ಪನಗಳಿಗೆ ಅನ್ನದಾನದ ಸೇವೆ ಅವಡು ಇಂಚಿನ ಮತ್ತು ಕೆಲವೊಂಜಿ ಸೇವೆಯನ್ನು ಮಂತೊಂದು ಬೈದ ಎಂಕಲ ಉದ್ದೇಶ ಸರಿಯಾದ ವ್ಯಕ್ತಿಗೆ ಸರಿಯಾದ ಸೇವೆ ತಿಕ್ಕೋಡು ಕಾಸು ಒಲ್ಲ ದುರುಪಯೋಗ ಇರಬಲ್ಲಿ ಸರಿಯಾದ ವಿಮರ್ಶೆ ಮಂತದ್ದು ಅಕ್ಲಿಗೆ ಮಾತ್ರ ಎಂಕಲು ಸೇವೆ ಮಂತೊಂದಿಲ್ಲ ದುರುಪಯೋಗ ಸಾಧಿಕೊರೊಂದಿಜ್ಜ ಆ ಪ್ರಕಾರವಾದ ಇನಿ ಕೊನಜ ಗ್ರಾಮಡು ಚಂದ್ರಶೇಖರ ಗಟ್ಟಿ ಮಾರ್ನೆಮಿ ಬೈಲ್ದಾರು ಒಂಜಿ ಕಾರಡು ಸ್ವಾಧೀನ ಇಜ್ಜಂದ ಜೆತ್ತಿನವಲ್ಲ ಆದುಳ್ಳೇರು ಆರೆಗೆ ಜೋಕುಲಿಯರ್ಲ ಇಜ್ಜೇರು ಬಾರಿ ಬಡಪತ್ತಡು ಪುನಃ ಒಂಜಿ ವ್ಯಕ್ತಿ ಆರೇನು ಕೊನಜ ಗ್ರಾಮಡು ಆರ್ನ ಸಂಬಂಧಿಕರು ಆಯ್ನಂಚಿನ ಜಯಂತಿ ಮೇರು ತೂವೊಂದುಲ್ಲೇರು ಅರ್ನ ಚಾಕ್ರಿ ಮತ್ತು ಮಲ್ತೊಂದುಲ್ಲೇರು ಆಕ್ಲಿಗೆ ಆರೇನು ಟಾಯ್ಲೆಟ್ ಎತ್ತೊಂದು ಹೋಗೋಣ ಮತ್ತು ಭಾರಿ ಕಷ್ಟದ ಆದ ಕೆಲಸ ಎಂಕುಲು ನಿತ್ಯಾನಂದ ಸೇವರಂದ ಜವನಿಯರು ಸಂಘಟನೆದ ಮಾತ ಮಹಿಳೆಯರ ಮಾತ ಎಂಕುಲು ಒಂಜಿ ವಿಚಾರ ಮಂತ ಆರೆಗೆ ಒಂಜಿ ಎಂಕ್ಲಣದ ಕಿಂಚಿತ್ ಸಹಾಯ ಮಲ್ಪೋಡು ಬಂದು ಆ ಪ್ರಕಾರವಾದ ಆರೆಗೆ ಒಂಜಿ ವೀಲ್ ಚೇರ್ ಕೊರ್ಪುನ ಒಂಜಿ ಇಲ್ಲಿ ಎಂಕ್ಲ ಸೇವೆ ಮಲ್ತ ತುಯರ ಎಂದು ಸೇವೆ ಇಲ್ಲೇ ಆಂಡಲ್ಲ ಮಾತ ಸೇರ್ದು ಒಂಜಿ ಇತ್ತದ ಕಾಲ ಒಂಜಿ ಸಮರ್ಪಣೆ ಬಾಡು ಮನ್ಪುನ ಸೇವೆ ಭಾರಿ ಮುಖ್ಯ ಆದುಂಡು ದಯಪಂಡ ಎತ್ತೋ ಜನ ಕಾಸಿತ್ತಲ್ಲ ಒಂಜಿ ಇಲ್ಲೇ ಸೇವೆಗಳ ಎದುರು ಪಿರ ತುಪ್ಪನ ಕಾಲಾಡು ಮೂಲು ಮಾತ ಇಲ್ಲೆಲ್ಲ ಕೂಲಿ ಬೇಲೆ ಅವಡು ಇಂಚಿತ ಮಾತ ಬೇಲೆ ಬೋಪನ ಹಾಕ್ಲಂಡ ಐಟ್ ಒಂಜಿ ಪಾಲು ಸಮರ್ಪಣೆ ಮನ್ಪುಗ ಸೇವೆ ಸಮಾಜ ಒಂಜಿ ಕೊರ್ಕ ಮನ್ಪುನ ಒಂಜಿ ಎಡ್ಡ ಉದ್ದೇಶ ಬರ್ತದೆ ಇನಿ ವೀಲ್ ಚೇರ್ ಒಂಜಿ ಸಮರ್ಪಣೆ ಮಲ್ದ ಎಂಗ್ಲ ಸಂಘಟನೆಗೆ ನನಾತ್ ಬೆಲೆಗಾರ ನಿತ್ಯಾನಂದ ಸ್ವಾಮಿಲ ಅನುಗ್ರಹ ಬೋರ್ಡ್ ಅಂಚೆನೆ ಜನಕ್ಲನ ಒಡಿಯೂರು ಸ್ವಾಮಿಲ ಎಂಕ್ಲೆಗೆ ಆನಿ ಪುಸ್ತಕ ಬಿಟ್ಟು ಹೊಡಿದಾನಿ ಅನುಗ್ರಹ ಮಂತೇರಿ ಆರ್ನ ಅನುಗ್ರಹ ಬೋರ್ಡ್ ಅಂಚೆನೆ ಸಮಾಜದ ಬಾಂಧವ್ಯರನ್ನ ಎಂಕ್ಲೆಗೆ ಸಹಕಾರಲ ಬೋರ್ಡು ಮಾತೆರ್ನ ಸಹಕಾರ ಈ ಸಂಘಟನೆ ಪೊರ್ಲುಡು ಬೆಲಾಗದು ನನಾತ್ ಜನಕ್ಕೆ ಉಪಕಾರ ಆಪುನಂಚಿನ ಕೆಲಸ ಮಲ್ಪೇರೆ ನಿಖಲ್ ಮಾತ ಅನುಗ್ರಹ ಕೊರಲೆ ಬಂದೆ ಕೇನೊಂದುಲ್ಲೆ. ಕೋಣಾಜೆ ಗುರು ನಿತ್ಯಾನಂದ ಸೇವಾ ವೃಂದ ಸಮಾಜಡು ಜಿಂಜ ಕಷ್ಟಡು ಉಪ್ಪಿನ ಅಕ್ಲೆಗೆ ಗುರುತಿಸಾದು ಅಕ್ಲೆಗೆ ಸಗಾಯ ಕೊರ್ಪಿನ ಬೇಲಿನ ಮಲ್ತೊಂದುಂಡು ಪಡೆದು ಮನೋಜ್ ಪಲಿಮಾರ್ ತೆರಿಪಾಯಿರು. ನಿತ್ಯಾನಂದ ಸೇವಾ ಸಮಿತಿ ಕೊಣಾಜೆ ಎಂಕಲು ನಿತ್ಯಾನಂದರ ಆಶೀರ್ವಾದ ಪಡೆಯೊಂದು ಅಂಚನೆ ಗುರು ಒಡಿಯೂರಿನ ಸ್ವಾಮೀಜಿನ ಪಾದಗೂ ಅಡ್ಡ ಬೋರೊಂದು ಎಂಕಲು ಈ ಕಾರ್ಯನ ಮಲ್ಪರೆ ದುಂಬು ಬೈದ ಅಂಚನೆ ನನಾತ್ ಸೇವೆ ಎಂಕಲ ಕೈಡ್ದು ಮನ್ಪುನಂಚಿನ ಭಾಗ್ಯನು ಆ ದೇವಿಯರ್ಲ ಒದಗಾವಡು ಅಂಚನೆ ಸಮಾಜದ ಮಾತೆಲ್ಲ ಎಂಕ್ಲಿಗೆ ಸಹಾಯ ಮನ್ಪಡು ಬೊಕ್ಕ ನನಾತ್ ಇಂಚ ಮಸ್ತ್ ಕಷ್ಟಡುಪ್ಪನ ಜನಕ್ಲಿಗೆ ಎಂಕಲ ಹಿಡ್ದು ಸಹಾಯ ಮಲ್ಪನ ಒಂಜಿ ಭಾಗ್ಯನು ಕೊರಡು ಪಂದು ನಮ್ಮ ಮಾತಾಡಲ ಕೇನೊಂದಿಲ್ಲ. ಇಂದೊಂಜಿ ಎಡ್ಡೆ ಕೆಲಸ ಕಷ್ಟಡು ಉಪ್ಪಿನಕ್ಲೆಗೆ ಸಗಾಯ ಮನ್ಪುನ ಎಡ್ಡೆ ಬೇಲೆನು ಗುರು ನಿತ್ಯಾನಂದ ಸೇವಾ ವೃಂದದ ಅಕುಲು ಮಲ್ತೊಂದುಲ್ಲೇರು ಅಕ್ಲೆಗೆ ಅಭಿನಂದನೆಲು ಇಂಚಿತ್ತಿ ಸಮಾಜ ಸೇವೆನು ಅಕುಲು ಏಪಲ ಮಲ್ಪುಲೆಕ ಆವಡು ಪಡೆದು ಉಮೇಶ್ ಪೂಜಾರಿ ಬೊಳ್ಳೂರು ಎಡಪು ಬೈಕಿಯರು. ಓಂ ಶ್ರೀ ಗುರುವೇ ನಮ. ಈ ಗ್ರಾಮದ ಸೋಮನಾಥ ದೇವರನ್ನು ಸುರುಕಾದು ಇನ್ನೊಂದು ಅಂಚನೆ ಗ್ರಾಮದ ಶ್ರೀ ನಾಗರಮ್ಮ ದೇವಸ್ಥಾನ ಕೊಣಾಜೆ ಮುಂತ ದೇವರನ ಇನ್ನೊಂದು ಅಂಚನೆ ಶ್ರೀ ಅರಸು ವೈದ್ಯನಾಥ ದೈವನ ಮನಸಾರಣಿ ಇನ್ನೊಂದು ಇನಿ ನಮ್ಮ ನಿತ್ಯಾನಂದ ಸೇವಾ ವೃಂದ ಕೊಣಾಜೆ ಮಕ್ಕಳು ಹಿಡಿದು ಬಾರಿ ಒಂಜಿ ಎಡ್ಡೆ ಕೆಲಸ ಮಲ್ತೊಂದು ಬತ್ತೇರು
ಚಂದ್ರಶೇಖರ್ ಕೋಟಿ ಪದವು ಮರಣ ಮರೆಗೆ ವೀಲ್ ಚೇರ್ ಒಂಜಿ ವ್ಯವಸ್ಥೆ ಮಂತು ಕೊಡ್ತೇರು. ಭಾರಿ ಎಡ್ಡೆ ಒಂಜಿ ಸಮಾಜಮುಖದ ಎಡ್ಡೆ ಕೆಲಸ ಮಂತೇರು. ಮಕ್ಕಳಿಗೆ ಏನು ಸುರುಕಾದ ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಅಂಚನೆ ಕರಿನ ವರ್ಷ ಕೊನಾಜೆ ಗ್ರಾಮಡು ಶ್ರೀ ನಾಗರಮ್ಮ ದೇವಸ್ಥಾನ ಕೊನಾಜೆ ಮೂಲು ದೈವಾರಾಧನೆದ ಬಗ್ಗೆ ತಲಪಾಡಿ ಕ್ಷೇತ್ರ ಮಹಾತ್ಮೆ ಅಂಚನೆ ತುಳುನಾಡ ದೈವಾರಾಧನೆ ಪುಸ್ತಕ ಬಿಡುಗಡೆ ಮಂತೇರು. ಈ ಪುಸ್ತಕ ಬಿಡುಗಡೆಯನ್ನು ನಮ್ಮ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಮರಣ ಮುಖ ದಿವ್ಯ ಹಸ್ತೋಡು ಬಿಡುಗಡೆ ಮಂತೇರು. ನೇಕಲ ಕಾರ್ಯಕ್ರಮ ಓದಿತ್ತೆ ಭಾರಿ ಎಡ್ಡಂಜಿ ಕೆಲಸ ಅಂಚನೆ ನನಾತ್ ದುಂಬಾಗ ಈ ಒಂಜಿ ವೃಂದಡು ನನಾತ್ ಎಡ್ಡೆ ಕೆಲಸ ಮನ್ಪೆರ ಆ ದೇವರು ಮಗಳಿಗೆ ಪೂರ್ಣಾನುಗ್ರಹ ಕೊರಡು ಪಂಡದು ಎನ್ನು ರಡ್ಡು ಪಾತಿರನು ಮುಖ್ಯ ಇಲ್ಲದಕ್ಕಳು ಶ್ರೀಮತಿ ಜಯಂತಿ ಕೋಟಿಪದವು ಲಕ್ಷ್ಮಣ್ ಕೋಟಿಪದವು ಈ ಪೊರ್ತು ಒಟ್ಟಿಗೆ ಇತ್ತೇರು. ಕೋಣಾಜೆ ಶ್ರೀ ಗುರು ನಿತ್ಯಾನಂದ ಸೇವಾ ವೃಂದದ ಪ್ರಮುಖರು ತಲಪಾಡಿ ಕ್ಷೇತ್ರ ಮಹಾತ್ಮ ಪುಸ್ತಕ ಬರೆಯಿನ ಕಿಶೋರ್ ಚೌಟ ಕೋಣಾಜೆ, ರಾಜೇಶ್ ದಾಸ್ ಪುರುಷ ಕೋಡಿ, ಸುಷ್ಮಿತಾ ತ್ರಿಶೂಲ್ ಉಳ್ಳಾಲ, ಬೇಬಿ ಪೂರ್ವಿ ಕಾರ್ಯಕ್ರಮದ ಮುತಾಲಿಕೆಡಿತ್ತೇರು.